ಪ್ರಥಮ ಕಂಬಳಡು ಕೊಂಬರ ಬೈಲೇರು ಗಿಡನಾಗ ನಮಕ್ಕೆ ಗೊತ್ತಿದ್ದ ಯಾನು ಮೆಡ್ಲಾಕು ನೇರು ಗಿಡವೇ ಅಂದು ಪನ್ನಂಚಿನ ಒಂದು ಇಜ್ಜಾಂಡು ನಂಗೆ ಎಡ್ಡೆ ಪಾರಡೊಂದು ಮನಸ್ಸಿತ್ತು ನಾವು ಪ್ರೈಸ್ ಹಾಕೊಂಡು ಅವಳ ಫೈನಲ್ ಯಾನಲ್ಲ ಸೂರ್ಯಗುತ್ತು ಶರತ್ ಕುಮಾರ್ ಜೈನ್ ಹೊಸ್ಮಾರ್ ಪಾದ ಗಿಡ ಒಂದಿತ್ತು ಅಪ್ಪ ಟಾಪ್ ಇರಲವು ಆ ಇರ್ಲೇನು ಎನ್ನರು ಹಾಕೊಂಡು ಒಂದು ಮೂಜಿ ಜನ ವಿಶ್ ಮಲ್ಪನಾಗ ಇಂಕೆ ಒಂದು ರೋಮಾಂಚನ ಖುಷಿ ಬಂಡ ಇದನ್ನ ನನಗೆ ಗುರುತಿಸೇ ಇರುತ್ತೆ ನನ್ನ ಪುದರ್ ಬಂದವರಲ್ಲಿ ಎತ್ತಿ ಬಿಡ್ಲಿಕ್ಕೆ 91 ಇಸ್ವಿಡ್ 14 ಕಂಬಳಡು 15 ಪ್ರಥಮ ಒಂಜಿ ದ್ವಿತೀಯ ಅವು ಕೊಯ್ಯದ ಕಂಡು ಒಂದು ಸೆಕೆಂಡ್ ನಾನು ಉಪ್ಪಿನಂಗಡಿ ಯಾನೆ ಗಿಡದ 15 ಫಸ್ಟ್ ಮೆಡಲ್ ಇರು ಗಿಡದ ನಂಗೆ ಸಂತೋಷ ಉಂಡು ಇರು ಸಾಂಕದ ಐದು ಭಾರಿ ಖುಷಿ ಉಂಡು ಕಂಬಳ ಒಂಜಿ ಪುರ್ಲ ಹಣ್ಣನ ಐಟ್ಲ ನಂಗೆ ಸಂತೋಷ ಉಂಡು ಗಿಡಪನಾಗಿ ಎರೆಗೆ ಗೌರವ ತಿಕ್ಕಂಡಲ್ಲ ಐಟು ಯಾನು ಎಂಚ ಪ್ರೈಸ್ ಬತ್ತನ ಖುಷಿ ಆಪುಂಡ ಅದೇ ಖುಷಿ ಆಗಿ ತಿಕ್ಕೊಂಡು ಐಡ್ಲ ವಿಶೇಷ ಇನ್ನ ಪಂಡ ಗಿಡಪನ ಮನಂ ಬಾರ ಎಂಚ ಬೋಡು ಪಂಡ ನಮ್ಮೇರು ಎಡ್ಡ ಪಾರನ ಮೆಡ್ಲ್ ಹಾಕೊಂಡು ಪಾರು ಜಿನ್ಲ ಆ ಏರು ಏತು ಪಾರುಂಡ ಆ ತೀರ್ನು ಪಾರವಳು ಅವು ಖುಷಿ ಆಯ್ತು ಒಂಜಿ ಪೆಟ್ಟು ಹಾಕಂದಿನ ಮೆಡಲ್ ಮಾಡಿದೆ ಮುಡಾರ್ ಸಂತ ಜರ ಡೆಲ್ಲಿಲಿ ಇರಲಿತ್ತ ಒಂಜಿ ವರ್ಷ 14 ಬಹುಮಾನ ಹಾಕಿದೆ ಒಂಜಿ ಸೆಕೆಂಡ್ ಒಂಜಿ ಪೆಟ್ಟು ಲೈಕ್ ಹಾಕಿದೆ ಹಾಕೊಂಡಿರು ಪಾರು ಜಾವು ಅವು ಭಾರಿ ಎಲ್ಲಿಯ ಸೈಜ್ ಇರು ವಿಶೇಷ ಏನಪ್ಪ ಅಂದ್ರೆ ಇದಕ್ಕೆ ಕಂಬಳಡೆ ದುಂಬು ಇಂಚ ಬಂಡ ಒಂಜಿ ಜಪ್ಪನಾಗ ಮಾಂತಿರ್ನ ಪುದರ್ ಬರೆಪೇರು ಪುದರ್ ಬರೆಯೋದು ಆಗಲ ಆ ತಾರೀಕು ಪೋಯಕ್ಕೆ ಆಗಲ ಪುದರ್ಲಿ ಎತ್ತು ಬಂತು ಅವೇನು ಈ ಒಲಿಂಪಿಕ್ ಇಂಚ ಅಂದ್ಕೊಂಡು ಇರೊಂಜಿ ಈಗ ಇಂಡಿಯಾ ಬರ್ಬೋದು ಇದಕ್ಕೆ ಬೇರೆ ದೇಶ ಬರ್ಬೋದು ಇಂಗ್ಲೆಂಡ್ ಬರ್ಬೋದು ಆಗಲ್ಲ ಪುದರ್ ಇಂಟ್ರಡ್ಯೂಸ್ ಮಾಡ್ತೀವಿ ಸೇಮ್ ಟೈಪ್ ಇಂಟ್ರಡ್ಯೂಸ್ ಮಾಡ್ಕೊಡು ಒಂದು ನಮ್ಮ ಇದದ ಕಂಬಳ ಇದು ಬಂದು ಏನಾಯ್ತು ಸೆಕ್ರೆಟರಿ ಅದು ಕೊಮ್ಮರವೈಲಿ ಅಮ್ಮ ಪೂಜಾರನೇರು ಗಿಡ ಅದು ಮಿಜಾರದ ಕಂಬಳ ಎಲ್ಲ ಬಜೆವಳಿದ ಕಂಬಳ ಎಲ್ಲ ಫಸ್ಟ್ ಮೆಡ್ಲ್ ಹಾಕ್ಯ ಕಂಕನಡಿ ರಾಮಪ್ಪ ಪೂಜಾರನೇರ್ಲಿನ ಗಿಡದ್ದು ಮಂಜೇಶ್ವರಡು ಮೆಡ್ಲ್ ಮಾಡ್ತಿದ್ದ ಕಕ್ಕೆ ಪದವು ಪೆರಂಗಾಲು ವೆಂಕಪ್ಪಗೌಡರ ನೇರ್ಲಿನ ನಾವಿರದ ಮಲ್ಲ ವಿಭಾಗದ ಗಿಡ ಅದು ಪುತ್ತೂರದ ಕಂಬಳಡು 3ನೇ ವರ್ಷದ ಐಟು ಮೂಲ ಪ್ರಥಮ ಬಹುಮಾನ ಪಡೆಯುತ್ತೆ ಸದಾನಂದ ಸೆಟ್ನೇರು 96-97 ಇಸ್ವಿಡ್ ಓಲ್ ಪೂಂಡಲ ಈ 5 ಪವಂದ 7 ಪವಂದ ಮೂಜಿಕೋಟಿದ ಬಹುಮಾನ ಇತ್ತು ಮೂಡೂರು ಪಡ ಹೊಡಿತಂದು ಮೂಲ್ಕಿಡಿತ್ತಂದು ಅಡವೆ ನಂದಿ ಕೊಡು ಬೆಳ್ಳಿ ಗದೆ ಎತ್ತಾಯ್ತು ಮೂಜಿಕೋಡಿಲ್ಲ ಬೆಳವಾಯಿ ಸದಾನಂದ ಸೆಟ್ರೆ ಮೆಡ್ಲ್ ಆಗ್ತದೆ ಇಟ್ಟು ಒಂಜಿ ಏನ ಯಾನ್ ಕೊಡ್ತಾನೆ 96-97 ಒಂಜಿ ತೀರ್ಪುಗಾರನಾಗಲಿ ಏರ್ಲ ಬತ್ತಿದ್ಯಾರ ಡಾಕ್ಟರ್ ಜೀವಂದ್ರ ಬಳ್ಳಾಲ್ನ ಕಂಬಳಡು ಯಾನ್ ಎರುಗಿಡ ಒಂದಿಲ್ಲ ಯಾನು ಬೊಕ್ಕ ಪಂಡೆ ಯಾನು ತೀರ್ಪುಗಾರ ಅದು ಮಲ್ಪುವೆ ವಾಯ್ಸ್ ಆಫ್ ಪುತ್ತೂರು ತಗೊಂಡಿಪ್ಪ ಮಾತಾ ವೀಕ್ಷಕರ ನಮಸ್ಕಾರ ನಮೇನಿ ಪುತ್ತೂರದ ಕೋಟಿಚೆನ್ನ ಜೋಡ್ಕರೆ ಕಂಬಳ ಕುಟ್ಟಡುಲ್ಲ ನಮ್ಮಟ್ಟುಗೊಳ್ಳೇರು ಒಂಜಿ ಕಾಲದ ಅನುಭವಿ ಎರುಗಡಪ್ಪನಾರು ಬಾರಿ ಒಂಜಿ ಮೆಡಲ್ ಮಲ್ತನಾರು ಅಂಚನೆ ಇತ್ತೆ ವೀಕ್ಷಕ ವಿವರಣೆಗಾರರು ಬಾರಿ ಪುದರ್ ಮಲ್ತಾರು ಅಂಚನೆ ಅಲ್ಪ ರೆಫ್ರಿ ಅದಲ ಬೇಲೆ ಮಲ್ತೊಂದಿಳ್ಳೇರು ವಿಜಯ್ ಕುಮಾರ್ ಕಂಗಿನಮನೆ ವಿಜಯಣ್ಣ ಒಳ್ಳೇರು ಬಲ ಅಡಪಾತರ್ಕ ವಿಜಯಣ್ಣ ನಮಸ್ತೆ ನಮಸ್ತೆ ಎಂಚ ಒಳ್ಳಾರು ಆರಾಮ ಇತ್ತೆ ಈರು ಎರುಗಿಡ ಅಂದಿತ್ತಾರೆ ಫಸ್ಟ್ ಗೀರು ಎಂಚ ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರೆ ಏರ್ನ ಎರುಗಿಡ ನಮ್ಮ ಇಲ್ಲಲ್ಲೇ ಮಲ್ಲ ಕಂಡ 4 ಎಕರೆ ಕಂಬಳ ಉಂಡು ಐಟ್ ಬೋರ್ಲೇನು ಗಿಡದ ಭಾರಿ ಹೆಂಗೆ ಉಮೇದು ಏತು ಪಾರ್ನ ಬೋರ್ಲೇನು 2 ಗಿಡ ಹೊಡೆದು ನನ್ನ ಉಮೇದು 14 ವರ್ಷದ ಹುಡುಗಿಯೇ ಅಪ್ಪಾಗ ಎಡ್ಡೆ ಬಲಿಪಿನ ಬೋರ್ಲೇನು 2 ಗಿಡ ಒಂದಿತ್ತೆ ಅವಳ ಬೇರೆ ಜನಕ್ಕೆಲ್ಲ ಬೋರ್ಲೇನು ಬಂದು ಆಗ್ಲಡಿ ಕೇನೋಡು ಕೇಂದ್ರದ್ದು 2 ಗಿಡ ಹೊಡಂಡ 2 ಗಿಡ ಕೊರಡಂಡ ನಾಯರು ಬಿಡ್ರ ಅಲ್ಲಿ ನಾಯರು ಬುಡಿ ಅಂದಂಡ ಬೋರ್ಲಿನ ಕಾರ್ಗೆ ತಗೊಂಡು ಬೋರ್ಲಿ ದಪ್ಪರ ತಿಕ್ಕು ಜಾಗ ಅಂಚಿನ ಗಿಡ ಕೊರನಿತ್ತು ಅಂತ ಇಡೀ ಬೈಲ್ದು ಏರು ಕೇಂದ್ರಲ್ಲಿ ನಂಗೆ ಬೋರ್ಲೇನು ಕೊರನಿತ್ತೇರು ಆ ಬೋರ್ಲೇನು ಬಂಡ ಅಂಚೆ ಉತ್ತಾದಿಪ್ಪೇರು ಸಡನ್ನ ಬೋದು ಬೋರ್ಲೇನು 2 ಗಿಡ ಹೊಡ ಭಾರಿ ಪಾರ್ವ ಅವು ಎತ್ತು ಪಾರ್ವ ಅಂದು ಪಂಡ ಅವು ನಂಗೆ ಕುಡೋರು ಸ್ವರ ಕೊರ ತಿಕ್ಕು ಜಾತ್ ಬಲ್ಪನ ಬೋರ್ಲಿ ಇತ್ತ ಆ ಬೋರ್ಲಿನ ಗಿಡದ ನಂಗೆ ಅಭ್ಯಾಸ ಆಯ್ತು ನಮ್ಮೇರೆಲ್ಲ ಗಿಡಪ್ಪನೇರು ಇತ್ತು 57-58 ಇಸ್ವಿಡ್ ಬಲ್ಲದ ಮಲ್ಲ ವಿಭಾಗಡು ಬಜ್ಜಿಪೆ ರಾಜಭಂಡಾರನ ಕಂಬಳೆಲ್ಲ ಬೋದು ಬಹುಮಾನ ಪಡೆಯುತ್ತೇವೆ ಎನ್ನ ಪೊಪ್ಪಾಡ ಅನ್ನ ನೇಮಿರಾಜ್ ಹೆಗಡೆ ಅಂದ ಜಾಣಮನೆ ನೇಮಿರಾಜ್ ಹೆಗಡೆ ಅಂದ್ರೆ ಪುದರ್ ಬಜ್ಜಿಪೇಡು ಒಕ್ಕಡಿ ಗೋಲಿಡು ಕೊಳತ್ತ ಮಜಾಲ್ಡು ಆನಿದ ದಿನ ಇಂಚ ಬಂಡಗೆ ಯಾನ್ ಪುಟ್ಟೋಡ ದುಂಬವು ಆನಿದ ದಿನ ಇಂಚ ಬಂಡ ಒಂಜಿ ಊರುದು ಕೊಂಜಿ ಊರಿಗೆ ಪೋಡ ಏನ ದೋಸ್ತಿನ ಇಲ್ಲಿ ಇತ್ತನ್ನ ಆ ಇಲ್ಲಲ್ಲಿ ಬೋದು ಎರ್ಲೇನು ಕಟ್ಟದು ಆ ಕಂಬಳ ಅದು ಕುಡೊಂಜಿ ಕಂಬಳ ಹೊರ ಪಿದಂಡ ಒಂಜಿ ತಿಂಗೋಳ ಅವನು ಪಿರ ಇಲ್ಲ ಬರ್ನ ಆಬಜಿ ಪಣ್ಣ ಗಾಡಿ ಬೋರಿಡು ಪೋಡು ಅಡಿಗೆದ ಸೊತ್ತು ಜವಣೇರು ನುಗನಾಯರು ಪೂರ ಗಾಡಿ ಬೋರಿಡು ಪೋಡು ಎರ್ಲೇನು ನಡಪದ ಕೊಣಪ್ಪೇದಿರು ಅಂಡಲ ಕಂಬಳಡು ಪಾರ್ನ ಉಮೇದಿತ್ತು ನಪ್ಪಾಗ ಒಂಟಿಗರೆತ್ತ ಕಂಬಳ ಒಂದಿತ್ತು ಬೊಕ್ಕ ಜೋಡು ಟೈಮಿಂಗ್ಸ್ ಇಡು ಕಣ್ಣಾಳತ್ತೇಡು ಮಾತ್ರ ಬಹುಮಾನ ಕೊರೊಂದಿತ್ತೇರು ಕೆಲ್ಲತ್ತೇಡು ಬೊಕ್ಕ 20 ಒಂಜಿ ಕಂಬಳ ಅಂಡೆ ಆ ಕಂಬಳದ ದಾನೆ ಅನ್ಪಂಡ 20 ಜೋಡು ಕರೆತ ಕಂಬಳಾಡೆ ನಮ್ಮ ಇಲ್ಲದ ಫಸ್ಟ್ ಆಯ 2ನೇ ಕಂಬಳಕ್ಕೆ ಬರ್ನ ಏನು ಅನ್ಪಂಡ ಜೋಡು ಕರೆತ ಕರೆ ನಿರ್ಮಾಣ ಆದಿತ್ತನ ಕಂಡೋಡು ಅವು ಕರೆಕ್ಟ್ ಒಂದು ಬಾರಿ ಬೊಕ್ಕ ರೆಡ್ಡು ಪೊಡಿ ಕಂಡೋಡು ಬಾರಿಯ ಅವಳು ನಾನು ತೀರ್ಮಾನ ಪಂಡ ಕರೆಕ್ಟ್ ಪಾರ್ನಿ ಇರ್ಕೊಂಡು ನಮ್ಮ ಇರ್ಕು ಬಹುಮಾನ ಕೊರಡು ಅಂಚಿರ್ದು ಪಾರ್ನಿ ಇರ್ಕೊಂಡು ಐಕ್ ಬಹುಮಾನ ಕೊರಡು ನನ್ನ ಚರ್ಚೆ ಬರ್ತದೆ ಚರ್ಚೆ ಬರ್ನ ಏನಂದ್ರೆ ಬಳ್ಳವಂಜದ ಕಂಬಳಡ ಏನಂದು ಬಂಡ ಕಂಡದ ಪುಣಿಟ್ ಈ ಬರೀಟು ಐನಾಜ್ ಜೊತೆ ಒಟ್ಟು ಬಿಡ್ದು ಆ ಪುಣಿಕು ದುಂಪೋಪ್ಪ ಅವಕ್ಕೆ ಜಡ್ಜ್ಮೆಂಟ್ ಕೊರೊಂದಿತ್ತು ಆ ಜಡ್ಜ್ಮೆಂಟ್ ನಾವು ಪರಿಗಣನೆಗೆ ತೊಂಡೆ ಕಂಜನ ಈ ಜಾತಿಯದ ಕಂಬಳ ಬೊಡ್ಚಿ ಪಣದು ನಾಪ ಜಪ ಇರ್ಲಿ ನೋಡ್ತಾರೆ ಏನು ಎಲ್ಲಿ ಪುನಗನಿ ನಮಗೆ ಸಾಧಾರಣ 16 ವರ್ಷದ 14 ವರ್ಷೋಡೆ ನಮ್ಮ ಬೈಲ್ ಕಂಡು ಬೋರ್ಲೇನು ಬರೋ ಗಿಡದ ಅನುಭವ ಆಯ್ತದೆ ಸುರುಕಾದ ಹಿಂಗೆ ಕಾರಡ್ಕ ಕುಮಾರಾಯರನ್ ಮನ್ನಾರ ಶರತಣ್ಣ ಗಿಡ ಒಂದಿತ್ತೇರ ಅವಾಗ
ಆರು ಬೇತೇರು ಮೇಲೂರ್ದೇರು ಗಿಡ ಅವ್ರ ತಿಕ್ಕನಾಗ ಅವ್ರಿಗೆ ಜನ ಐತಿಜಿ ಆ ಏರ್ಲೇನು ಬೋದು ಕುದಿ ಗಿಡದ ಆ ಏರ್ಲು ಒಂಜಿ ಸೆಮಿಫೈನಲ್ ಬರ್ತ ಸುರುತ ವರ್ಷ ನಾರದ ವಿಭಾಗ ನಾರದ ಮಲ್ಲೈಟೆ ಸುರು ಗಿಡ ಅದು ಆಯ್ತು ಮಗತೆ ವರ್ಷ ಕೊಮ್ಮರವೈಲ ಅಮ್ಮ ಪೂಜಾರನೇರು ಗಿಡ ಅದು ಮಿಜಾರದ ಕಂಬಳೆಲ್ಲ ಬಜೆಗುಳಿದ ಕಂಬಳೆಲ್ಲ ಫಸ್ಟ್ ಮೇಡ್ಲ್ ಹಾಕ್ಯ ಅವೇದಿ ಇನ್ನು ರೆಡ್ ಜೂನಿಯರ್ದ ಕಂಜಿಲಿನ ಗಿಡ ಅವಲ ರೆಡ್ ಸೆಕೆಂಡ್ ಮೇಡ್ಲ್ ಹಾಕಿದೆ ಕೆರ್ವಾ ಶರಣ್ ಕುಮಾರ್ ಜೈನೇರ್ನ ಏರ್ಲೇನ್ ಗಿಡ ಆಯ್ತು ಮಗತೆ ವರ್ಷ ಮುಣಕೂರು ರಾಜಶೇಖರ ನೇರು ಗಿಡ ಅದು ಮಿಜಾರದ ಕಂಬಳ ರೆಡ್ನೇ ಬಹುಮಾನ ಪಡೆಯ ಆ ರಾಜಶೇಖರ ನೇರು ಎಂಚ ಬಂಡ ಪಗೆಲ್ಲ ಕಂಬಳ ಓಲಾಂಡಲ ಐಕ್ಲೆ ಮೆಡ್ಲ್ ಆಪುಂಡು ರಾತ್ರಿದ ಕಂಬಳ ಏನಂದರೆ ಟ್ಯೂಬ್ಲೈಟ್ದ ಕಂಬಳ ಆ ಟ್ಯೂಬ್ಲೈಟ್ದ ಕಂಬಳ ಒಂಜಿರುವಂತೆ ಕಮ್ಮಿ ಬಾರ್ನು ಪಗೆಲ್ದ ವೇಗೋಡು ವೇಗದೇ ಇರಲು ಅಂದರೆ ಮುನ್ಕೂರು ರಾಜಶೇಖರನ ಗಿಡ ಇದೆ ಎಡಕ ಮಗತಿರ್ಸ ಮುನ್ಕೂರು ಜಾರಂಶೇಖರನ ಗಿಡ ಕಂಕನಾಡಿ ರಾಮಪ್ಪ ಪೂಜಾರ ನೇರ್ಲಿನ ಗಿಡದ್ದು ಮಂಜೇಶ್ವರಡು ಮೆಡ್ಲ್ ಮಲ್ತಿತ್ತ ಮೆಡಲ್ ಮಲ್ತ ಎಡಕ ಬೆಳವಾಯಿ ಸದಾನಂದ ಶೆಟ್ಟರ್ 88-89 ಬೆಳವಾಯಿ ಸದಾನಂದ ಶೆಟ್ಟರ್ ಗಿಡದ್ದು ಬಳ್ಕುಂಜದ ಕಂಬಳ 2 ವರ್ಷ ಎಲ್ಲ ಫಸ್ಟ್ ಮೆಡ್ಲ್ ಹಾಕದ ಬಾರಡದ ಕಂಬಳ ಹಾಕದಂದ್ರೆ 60 ಕಂಬಳ ಹಾಕಂಡು ಉಜ್ಜಿರದ ಕಂಬಳ ಹಾಕಂಡು ಬೆಳವಾಯಿ ಸದಾನಂದ ಶೆಟ್ಟರ್ ನೇರ್ಲ ಸುಮಾರು ಮೆಡ್ಲ್ ಮಲ್ತಿದೆ ಎಡಕ ಕಕ್ಕಿಪದವು ಪೆರಂಗಾಲು ವೆಂಕಪ್ಪಗೌಡರ ನೇರ್ಲಿನ ನಾವೇರದ ಮಲ್ಲ ವಿಭಾಗದ ಗಿಡ ಅದು ಪುತ್ತೂರದ ಕಂಬಳಡು 3ನೇ ವರ್ಷದ 8 ಪ್ರಥಮ ಬಹುಮಾನ ಪಡೆಯುತ್ತೆ ಶ್ರೂತ ವರ್ಷದ ಪುತ್ತೂರದ ಕಂಬಳಡು ಮುಡಾರ್ ಸಾಂತಾಜಿದ ರತ್ನವರ್ಮ ಜೈನೇರ್ ನೇರ್ಲಿ ಗಿಡದು ನಾರದ ಮಲ್ಲ ವಿಭಾಗದ ಪ್ರಥಮ ಬಹುಮಾನ ಇದು ಮಗದ ವರ್ಷ ಪೆರವಾಜಿ ಆನಂದರಾಯರನ ಬಲ್ಲ ಎಲ್ಲಿ ವಿಭಾಗದ ಗಿಡ ಪುತ್ತೂರುಡಿ 3 ವರ್ಷ ಎಲ್ಲ ಮೆಡ್ಲ್ ಹಾಕತ್ತ ನಮ್ಮ ಅಂಚ ಹೂವು ಏರಿನ ಗಿಡ ಅನ್ನಲ್ಲ ಈಗ ಒಂದು ಮೆಡ್ಲ್ ದೆತ್ತು ಕೊರ್ಪದಿತ್ತ ಆನೆದ ದಿನಟ್ಲ ಅಂಚಿನ ಇನ್ನಿಲ್ಲ ಅಂಚಿನ ನಮ್ಮ ಸಂಭಾವನೆದ ಮಿತ್ತತ್ತು ಎಡ್ಡೆ ಪಾರ್ನೇರಕ್ಕೂ ಇರೋ ಜನ ಇದ್ದಿನಲ್ಲ ಐರ್ಲೆಂಡ್ ಪೂರ್ದು ಗಿಡದ ಬಹುಮಾನ ಗೆತ್ತು ಕೊರಡು ನನ್ನ ಉಮೇದು ಬೊಕ್ಕ ಸ್ವತಃ ನಮ್ಮನ ಇಲ್ಲದ ಕಂಜಿಲೇನು ಸ್ವತಃ ಕಂಜಿಲೇನು ಕಟ್ಟದು ಒಂಜಿ 16 ವರ್ಷ ಗಿಡದೆ ಐಟ್ ಒಂಜಿ 14 ಬಹುಮಾನ ಪಡೆಯುತ್ತೆ ಎನ್ನ ಇಲ್ಲದೆ ಎನ್ನ ಬುದರಡೆ ಗಿಡದೆ ಎನ್ನ ಮಗಲ್ನ ಬುದರಡೆ ಗಿಡದೆ ಎನ್ನ ಬುದರಡೆ ಬಹುಮಾನ ಪಡೆಯುತ್ತೆ ಕೊಳತ ಮುಚ್ಚ ಜ್ಞಾನ ಗಿಡದೆ ಎನ್ನನಿ ಕಂಜಿಲೆಡ್ಲೆ ಮೆಡ್ಲ್ ಹಾಕಿದೆ ಗಿಡದೆ ಅಂದ್ ಆಯಿರನ ಬುಕ್ಕ ಬೆಳವಾಯಿ ಸದಾನಂದ ಶೆಟ್ಟಿ ಕೊರದು ಆ ಬೆಳವಾಯಿ ಸದಾನಂದ ಶೆಟ್ಟಿನೇರು 96-97 ಇಸ್ವಿಡು ಓಲ್ ಪೂಂಡಲ ಈ 5 ಪವಂದ 7 ಪವಂದ ಮೂಜಿಕೋಡಿದ ಬಹುಮಾನ ಇತ್ತು ಮುಡೂರು ಪಡ ಹೊಡಿತಂಡು ಮೂಲ್ಕಿ ಹಿಡಿತಂಡು ಅಡವೆ ನಂದಿ ಕೂರು ಬೆಳ್ಳಿ ಗದೆ ಎತ್ತಾಯ್ತು ಮೂಜಿ ಕೂಡಿಲ್ಲ ಬೆಳವಾಯಿ ಸದಾನಂದ ಶೆಟ್ಟಿ ಮೆಡ್ಲ್ ಆತಂದೆ ಇಟ್ಟು ಒಂಜಿ ಎನ್ನ ಯಾನ್ ಕೊಡ್ತಾನೆ ಯಾರು ನಮಕ್ಕ ಏನಂದ್ರೆ ಇಲ್ಲ 2 ಕಂಜಿಲ್ ಬೋಡು ನಮ್ಮ ಜೋಕ್ಲೆಲ್ಲ ಅಂಜಿನ ಕಂಜಿಲ್ ಇತ್ತು ಭಾರಿ ಖುಷಿ ಹುಲ್ಲೆಲ್ಲ ಲೆಕ್ಕದ ನಮ್ಮ ಸೀದಾ ಕಂಜಿಲ್ಲೇನೆ ಹೊರಬೋನು ನಮ್ಮ ಆರ ನಮ್ಮ ಚಾಪರ್ನ ಬೊಕ್ಕ ಸುರುಕು ಬೋದು ಕಿದೆ ತೊಗೊನು ಐದು ಬೊಕ್ಕ ರಾತ್ರಿ ಎತ್ತು ತಾಡಾದ ಬತ್ತನಲ್ಲ ಕಿದೆ ತಾಡ್ಯಾರ ಹೋದು ಇರ್ಲೇನು ತೂದೆ ನಮಕ್ಕೆ ನಿದ್ರೆ ದಯಪಂಡು ಇರ್ಲೇ ನಂಜಿ ರಕ್ಷಣೆ ಮಲ್ಪುನ ಆ ಪ್ರೀತಿ ಬಾಂಧವ್ಯ ಮಲ್ಲ ಐದು ಜೊತೆ ಏನಾಡು ಪಂಡು 15-16ನೇ ಇಸ್ವಿಡು ಜಿಲ್ಲಾ ಕಂಬಳ ಸಮಿತಿದು ಆ ದಿನಟ್ ಏರ್ಲ ಇನ್ನು ಅಧ್ಯಕ್ಷ ಯಾರ ಕಾರ್ಯದರ್ಶಿ ಅವರ ರೆಡಿ ಇತ್ತಿದ್ದಾರೆ ದಯಪಂಡ ಕಂಬಳ ಪೇಟ ತಗಲು ಬಂದ್ ಮಲ್ತಿದ್ದಾರೆ ಕಂಬಳನೇ ಆಬುಜಿನ ಬಂದು ನಾವು 14-15 ಹೈಕೋರ್ಟ್ದ ಒಂದು ತಡೆಯಾಜ್ಞೆ ಕೊಡುತ್ತೆ 1 ವರ್ಷ ಕಂಬಳ ಆಯೋಜನೆ 1 ವರ್ಷಕ್ಕೂ ತಡೆಯಾಜ್ಞೆ ಇತ್ತು ಆ ಪುರ್ತುಡು ಏನಂದ್ರೆ ಬಾರ್ಕೂರು ಶಾಂತರಾಮ್ ಶೆಟ್ರು ಬೊಕ್ಕ ಯಾರ ಅಧ್ಯಕ್ಷ ಅದು ನನ್ನ ಕಾರ್ಯದರ್ಶಿ ಅದು ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ರು ನವೀನ್ ಚಂದ್ರ ಆಳ್ವೇರು ಪಂಡೇರು ಎಂಗ್ಲುಲ್ಲ ನಿಗ್ಲಡ್ದು ಏತು ಬೇಲೆಂಡು ಅವನು ಮಲ್ಪುಲೆ ಇನ್ನೊಂದು ಪ್ರಯತ್ನ ಮಲ್ಪಲಿ ಅಂತ ಪಂಡಿರ ಆ ಪ್ರಯತ್ನ ಮಂತ ಮಾತ್ರ ಕಂಬಳದಾಗಲ್ಲ ಪೂರ ಆಯಿತು ಪುತ್ತೂರು ಕಂಬಳದಾಗಲಿ ಆಯ್ಕಳ ಕಂಬಳದಾಗಲಿ ಬೇತೆ ಪೂರ ಕಂಬಳದಾಗಲ್ಲ ನಮ್ಮೊಟ್ಟು ಕೈ ಜೋಡಿಸಾಯಿರಿ ಅವತ್ತಂದೆ ನಮ್ಮ ಮೂಡಿ ಬೀದಿರಿ ಒಂಜಿ ಹೋರಾಟ ಎಲ್ಲ ಮಲ್ತಿತ್ತ ಸುಮಾರು ಜೊತೆ 100 ಜೊತೆ ಇರಲೇನೆ ಒಂದು ವ್ಯವಸ್ಥೆ ಮಾಡ್ತದೆ 100 ಜೊತೆ ಮೆರವಣಿಗೆ ಮಾಡ್ತಾರೆ ಕಂಬಳ ನಂಗೆ ಬೋರ್ಡು ಅಂತ ಪಂಡು ಎನ್ನಿನ ಮಲ್ತಾರಲ್ಲ 16-17ನೇ ಇಸ್ವಿ ನಂಗೆ ಕಂಬಳ ಆಯೋಜನೆ ಮನ್ ಪರ ಆಯ್ತು ಪಂಡ ಹೈಕೋರ್ಟ್ ನಂಗೆ ಒಯೇ ನಮನಿದ ಒಂದು ಸಾಕಾರ ತಿಕ್ಕಂದು ನಡೆದಾದ್ರೆ ಪಂಡ ಜಲ್ಲಿಕಟ್ಟು ಆಂಡಲ ಜಲ್ಲಿಕಟ್ಟುಗೂ ತಮಿಳ್ನಾಡು ಸರ್ಕಾರ ಎಂಚಿನ ವಿಧೇಯಕ ಮಂಡನೆ ಮಂತದ ಆ ವಿಧೇಯಕ ಮಂಡನೆ ಅದು ಆಗಲಿ ಅನುಮತಿ ತಿಕ್ಕ ಎಂಗ್ಳು ಐನ ಹೈಕೋರ್ಟ್ ಸಬ್ಮಿಟ್ ಮಲ್ತ ಐದು ದುಂಬುದ 2 ದಿನಕ್ಕೆ ಏನ ಪಂಡಿರು ಜಡ್ಜೇರು ಪಂಡ ತಮಿಳ್ನಾಡದ ಸರ್ಕಾರದ ಜಲ್ಲಿಕಟ್ಟುಗೆ ಎಂಚಿನ ಆದೇಶ ಬರ್ಬುಂಡ ಅವು ನಿಗಿಲಿಗೆ ಅನ್ವಯ ಆಗ್ಬಿಡು ಪಂಡೆ ಅಣ್ಣ ಮನದಾನಿ ಏನ ಆನಂದ ಪಂಡ ಅವು ಜಲ್ಲಿಕಟ್ಟುಗೂ ಅದನ್ನು ತಮಿಳ್ನಾಡಿಗೆ ಮಾತ್ರ ನಿಗಿಲ್ಲ ವಿಧೇಯಕ ಮಂಡನೆ ಮಲ್ತದೆ ಪೋಲೆ ಅಂತ ಪಂಡಿರು ಅಂಚ ನಮ್ಮ ಸಮಿತಿ ಹೋರಾಟ ಮಂತದ್ದು ಬೆಳಗಾಂ ಅಧಿವೇಶನ ಬೋದು ಸಿದ್ದರಾಮಯ್ಯರಪ್ಪ ಸರ್ಕಾರ ಐತನ ಅಂದ್ ಅಭಯ ಚಂದ್ರ ಜೈನ್ರು ಐವಾನ್ ಡಿ ಸೋಜರ್ 5 ಜನ ಸುನೀಲ್ ಕುಮಾರ್ ಪೂರ ಪಕ್ಷದಾಗಲ್ಲ ನಂಗೆ ಕೇಂದ್ರದ ಅತ್ಯಂತ ಹೆಚ್ಚು ಸಹಕಾರ ಮಾಡ್ತಾನೆ ಡಿ ವಿ ಸದಾನಂದ ಗೌಡರು ಪ್ರತಿಯೊಂದು ಹಂತಲ್ಲರೇ ಫೋನ್ ಮಲ್ಪನ ಮಂಡ್ಯ ನಿಗ್ಲಿ ಏರ್ಲ ಬರೋಣಿ ಕೇಂದ್ರದ ಇಂಜಿನ ಇತ್ತಲ್ಲಿ ಬೇಲೆ ನಮ್ಮ ಮನ್ಪು ಅಂದ್ ಮಲ್ತ್ಕೊರ್ನ್ಯಾರು ಡಿ ವಿ ಸದಾನಂದ ಗೌಡ್ರೆ ಕರ್ನಾಟಕ ಸರ್ಕಾರದ ಪೂರ ಬೇಲೆ ಮಲ್ತ್ಕೊರ್ನೆ ಅಭಯ ಚಂದ್ರ ಜೈನ್ ಇರಲ್ಲ ಐವಾನ್ ಡಿ ಸೋಜರ್ ನಂಗೆ ಬೋಡಿತ್ಲಕೈತಾರೆ ಇದು ಸುನೀಲ್ ಕುಮಾರ್ ಕಾರ್ಲಲ್ಲ ಆ ವಿಧಾನಸಭೆಟ್ಲ ಪ್ರಸ್ತಾವನೆ ಮಲ್ತದೆ ವಿಧೇಯಕ ಮಂಡನೆ ಆಡ ಅವಳ 3 ದಿನ ಕಾತಂದು ಪಂಡಕ್ಕೆ ವಿಧೇಯಕ ಮಂಡನೆ ಆಡೋದಲ್ಲ ಅವಳು ಮೆಜಾರಿಟಿ ಬೋರ್ಡು ಪಂಡ 2/3 ಹಾಜರಾತಿ ಇತ್ತು ನಮ್ಮ ಏನು ವಿಧೇಯಕ ಮಂಡನೆ ಮಲ್ಪರಾಬನು ಮಾತ ಪಕ್ಷದಾಗಲ ಸಹಕಾರ ಕೊರ್ನೆ ಆಯ್ತಾ ಅಂಡ ಇನ್ನು ಹಿಡಿದು
ಕರಾವಳಿ ಭಾಗ ಅಂತ ಇರ್ಲ ಇನ್ನು ಮಲ್ತಿದ್ದಾರೆ ಉತ್ತರ ಕರ್ನಾಟಕದಾಗೆಲ್ಲ ಸಪೋರ್ಟ್ ಉತ್ತರ ಕರ್ನಾಟಕದಾಗಲಿ ಫಿಲ್ಮ್ದಾಗಲಿ ಬೊಕ್ಕ ಇರ್ನ ನಾಟಕದ ಕಲಾವಿದರ್ನಾಗಲಿ ಪ್ರತಿ ಊರಿನ ಮನಸ್ಸಿಡ್ಲೆ ಏನೈತೆ ಅಂದು ಪಂಡ ಕಾರ್ಕಳ ಜೀವನದ ಸಡ್ಡೆ ಅಂತ ಯಾರು ಪಂಡಿರು ಏತ್ ಖರ್ಚು ಅನ್ಲ ಮಲ್ಲಿ 6 ಲಕ್ಷ ರೂಪಾಯಿ ನಮ್ಮನ ಕಮಿಟಿ ಉಂಡು ಕಮ್ಮಿ ಅಂಡ ದುಡ್ಡು ಏತ್ಲ ಬೋಡನ್ಲ ಆ ಕೋಟು ಹೋಗ್ಬಂಡ ಪೋಯಿ ಇನ್ ಪಂಡೇರು ನೈಟ್ 1 ರೂಪಾಯಿ ನಂಗೆ ದೆಪ್ಪರೇ ದಿಗದಿಜಿ ಅಣ್ಣ ಕಂಬಳ ಅವ್ರದ್ದುಂಡೆ ಮಾತಾ ಪಕ್ಷದಾಗೆಲ್ಲ ನಂಗೆ ಒಂಜಿ ಸಹಕಾರ ಕೊರ್ನೇಟ್ ಜನಪ್ರತಿನಿಧಿದಾಗಲಿ ಒಂದು ಸಹಕಾರ ಕೊರ್ನೇಟ್ ಇನ್ನು ಕೇಂದ್ರ ಸರ್ಕಾರದ ನರೇಂದ್ರ ಮೋದಿ ಸಮೇತ ಟ್ವೀಟ್ ಮಾಡ್ತಿದ್ದಾರೆ ಮಂಗಳೂರು ಕಂಬಳಾಗ ಕಂಬಳ ಪಂಡ ಎಡ್ಡೆ ಅಂತ ಪನ್ನ ವಿಚಾರ 1897 ಮಂಗಳೂರದ ಆನಿದ ಕಲೆಕ್ಟರ್ ಪಂಡ ಬ್ರಿಟಿಷ್ದ DC ಆದಿತ್ಯರ 6 ಒಂಜಿ ಆಗಲ್ಲ ಅನಿಸಿಕೆ ಬರೆದು ಬರೋಣ ಒಂಜಿ ಬುಕ್ಕಡ್ ಐಟ್ ಬರೀತಾರೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ರಾಯಭಾರಿ ಇತ್ತು ನಾವು ಕಂಬಳ ಪನ್ನೊಂಜಿ ಸೆಂಟೆನ್ಸಲ್ಲಿ ಇತ್ತು ಅವೆಲ್ಲ ನಮ್ಮ ಸಬ್ಮಿಟ್ ಮಲ್ತಾ ಅಂಚ ಇನ್ನು ಕಂಬಳ ಅವರಿತ್ತಂದೆ 5 ಬುಕ್ಕ ಏನು ಅನ್ನೋದು ಬಂಡ ಪ್ರತಿ ಹಂತಡ್ಲ ಅಭಯ ಚಂದ್ರ ರಿಪ್ಪನಿಗೆ ನಂಗೆ ಮನವಿ ಕೊರೋನಿತ್ತೆ ಮಾತ ಕಡಿಟ್ಟು ಸ್ಪೋರ್ಟ್ಸಿಗೂ ಐಕ್ನಕ್ಕೆ ಮಾತ ಒಂಜಿ ಎನ್ಕರೇಜ್ ಕೊಡ್ಪೇರಿ ಕಂಬಳದ ಗಿಡಪುನಾಗಲಿಗೆಲ್ಲ ಒಂಜಿ ಪ್ರಶಸ್ತಿ ಒಂಜಿ ರಾಜ್ಯ ಪ್ರಶಸ್ತಿ ತಿಕ್ಕೊಡುದು ಬನ್ನೋ ಹಲವಾರು ಸಹ ನಮ್ಮ ಮನವಿ ಕೊದ್ದಿತ್ತೆ ಯಾನೊಂದು ಗಿಡಪುನಾಯ ಅದು ಆ ಗಿಡಪುನಾಗಲಿಗೆಲ್ಲ ಒಂಜಿ ಗೌರವ ತಿಕ್ಕೊಡು ಬಾರ್ದು ಅಭಯ ಚಂದ್ರ ಕ್ರೀಡಾ ಸಚಿವರ ಅನ್ನಾಗ ಒಂಜಿ ಕ್ರೀಡಾರತ್ನ ಪ್ರಶಸ್ತಿನ ಪ್ರಾರಂಭ ಮಾಡ್ತಿದೆ ಸುರೂಕು ಫಲಿಮಾರ ದೇವೇಂದ್ರ ಕೋಟೆ ಅಂದ್ರೆ ತಿಕ್ಕೊಂಡು ಅರ್ಲ ನಮ್ಮನೊಟ್ಟು ಗೋಟ ಗಿಡ ಅಂದಿತ್ತಿನಾರೆ ತಿಕ್ಕಿನ ಭಾರಿ ಸಂತೋಷ ಎರೆಗೆ ತಿಕ್ಕೊಂಡಲ್ಲ ಗಿಡಪುನಾಯಗಲ್ತ ಗೌರವ ಬರ ಸ್ಟಾರ್ಟ್ ಆಗ ಆ ನಂತರ ಏನು ಮಲ್ತಂದು ಪಂಡ 18-19 ನಮ್ಮನ ಆಯ್ಕಳದ ಕಂಬಳ ಈ ಟೈಮಿಂಗ್ಸ್ ತುನಾಗ ಎಡ್ಡೆ ಟೈಮಿಂಗ್ಸ್ ಒಂಜಿ ಬರ್ತದೆ ಆ ಟೈಮಿಂಗ್ಸ್ ಒಂಜಿ ಕಂಪೇರ್ ಮಲ್ಪನಾಗ ಹುಸೇನ್ ಬೋಲ್ಟ್ನಾಗ ಒಂಜಿ ಕಂಪೇರ್ ಮಲ್ಪುಗ ಪನ್ನೈನು ನಮ್ಮನ ಸುಭಾಷ್ ವಾಗ್ಲೆ ಅಂದ ಕನ್ನಡಪ್ರಭದ ದೈನಿಕದ ಪೇಪರ್ದ ಅರಿತು ಅರೆಡು ಒಂಜಿ ಪಂಡೆ ಅವು ಹುಸೇನ್ ಬೋಲ್ಟ್ ಹಿಡ್ದಲ್ಲ ಕಮ್ಮಿ ಟೈಮಿಂಗ್ಸ್ ಹಿಡು ನಮ್ಮನ ಇರ್ಲು ಪಾರ್ವ ಇರ್ಲಿನ ಗಿಡಪ್ಪನಾಗ್ಲಿಲ್ಲ ಹಲವಾರು ಸಲ ನಂಗೆ ಐನಾನು ಪಂಡ ಪೇಟದಾಗಲಿನ ಒಂಜಿ ವಾದ ಇತ್ತು ಅದೇ ಬಂದ ಇರ್ಲು ಪಾರ್ನ ಪ್ರಾಣಿ ಅತ್ತು ಇನ್ನು ಒತ್ತಾಯಡ್ ಗಿಡಪ್ಪ ಬೇರೆ ಇನ್ನು ಬಲಾತ್ಕಾರ ಹಾಕದ ಗಿಡಪ್ಪ ಬೇರೆ ಅವು ಪಾರು ಜಾನ್ ಬಾಣ ಒಂದು ಇರ್ಲುಲ ಪಾರ್ವ ಈ ಟೈಮಿಂಗ್ಸ್ ಜನಕ್ಕೆಲ್ಲ ಪಾರ್ವೀರಂತ ಬಂದು ಒಂಜಿ ಆರ್ಟಿಕಲ್ ಕೊರಿಯರ್ ಕನ್ನಡಪ್ರಭ ಒಂಜಿ ಆರ್ಟಿಕಲ್ ಬತ್ತಿ ಗುಡ್ಲಿಗೆ ಪೂರಾ ಚಾನಲ್ದಾಗಲಿ ಬತ್ತೇರು ಹುಸೇನ್ ಬೋಲ್ಟ್ನ ದಾಖಲೆನೇ ಶ್ರೀನಿವಾಸ್ ಗೌಡ್ರು ಬ್ರೇಕ್ ಮಾಡ್ತೀರಿ ಅಂತ ಬಟ್ ಆ ಬ್ರೇಕ್ ಆ ಓಟ ಬೇತೆ ಈ ಓಟ ಬೇತೆ ಅಣ್ಣ ವೇಗಗೂ ಕಂಪೇರ್ ಮಲ್ಪನಾಗ ಆತ ವೇಗೋಡು ಒಂದು ಬಲ್ಪ್ ಅಂದು ಆಡತ್ತೆ ಐಟ್ ಭಾರಿ ಪ್ರಚಾರ ತಿಕ್ಕೊಂಡು ಐಟ್ ದುಃಖ ಗಿಡಪನಾಗಲಿ ಬೋಡಿತ್ನಾಥ ಪ್ರಚಾರ ತಿಕ್ಕೊಂಡು ಸೆಲೆಬ್ರೇಟ್ನಾಗ್ಲಿಗೆ ಪಂಡಾಯ್ತು ಆಭರಣದಾಗಲಿ ಬತ್ತೊಂದು ಶ್ರೀನಿವಾಸ ಗೌಡನಂಜಿ ಒಂಜಿ ಮಲ್ತೇಟ ಅವು ಕಂಬಳದೇ ಆಯ್ನೆ ಒಂದು ಕಂಬಳದ ಗಿಡಪನಾಗ ತಿಕ್ಕೊಂಡ ಕಂಬಳದ ಪಾಲು ಪಡೆವನ ಮಾತೆರೆಗಳ ಗೌರವ ಅಂದೆ ಅನ್ನೋದು ನಮ್ಮ ಬರೆಯಿನ ಅವು ಬುಂಡ ನಮ್ಮನ ಸ್ವಂತಗದಾಲನೆ ಇಟ್ಟು ಹತ್ತು ಅಣ್ಣ ಹಿಡಿದ್ಬೇಕು ಭಾರಿ ಪ್ರಚಾರ ತಿಕ್ಕೊಂಡು ಬೇತೆ ಬೇತೆ ಟೈಮಿಂಗ್ಸ್ ಯಾರು ಆ ಕಾರ್ಡ್ ಬಾರ ಈ ರೆಕಾರ್ಡ್ ಬಾರ ನನ್ನ ಎಂಚಿನ ಇತ್ತಂಡಲ್ಲ ಕಂಬಳದ ಉಳಿತಿಗೋಸ್ಕರ ನಮ್ಮ ಒಂದು ಮಲ್ಪ ಒಂದು ತೀರ್ಪುಗಾರಲ್ಲ ಅಂಚೇನೆ ಬರಾಡಿದ ಕಂಬಳ 96-97 ಒಂದು ತೀರ್ಪುಗಾರನಾಗಲಿ ಏರ್ಲ ಬತ್ತಿಜೇರ ಡಾಕ್ಟರ್ ಜೀವಂದ್ರ ಬಳ್ಳಾಲ್ನ ಕಂಬಳಡ್ ಯಾನು ಎರುಗಿಡ ಒಂದಿಲ್ಲ ಯಾನು ಬೊಕ್ಕ ಪಂಡೆ ಯಾನು ತೀರ್ಪುಗಾರ ಅದು ಮಲ್ಪುವೆ ಮತ್ತು ಏ ರೀಜಿಲ್ಲ ಯಾನು ಕಂಬಳ ಸುಧಾರ್ತು ಕೊರ್ಪೆ ಎಣ್ಣೆ ಎರುಗಿಡನಾಗ ಒಂಜೀರು ತೂಯಾರು ತಾಂಡು ಪಂಡದು 8:30 ಸ್ಟಾರ್ಟ್ ಆಯ್ತು ಬೈಡ 6 ಗಂಟೆ ಮುಟ್ಟ ಯಾನೇ ತೀರ್ಪುಗಾರ ಅದು ಸಾಕಾರ ಮಂತೆ ಪಕ್ಕ ತೀರ್ಪುಗಾರನಾಗಲಿ ಬತ್ತೇರೆ ದಾದಾನ ಬೇತೆ ಬೇತೆ ಕಾರಣ ಇಪ್ಪರೆ ಯಾವ ಅಂಡ ಆ ಕಂಬಳದ ತೀರ್ಪುಗಾರ ಅದು ಪ್ರಪ್ರಥಮವಾಗಿ ನಾವು ಪ್ರವೇಶ ಮಾಡ್ತೆ ಆ ನಂತರದ ದಿನಟು ಏಪ ಏರು ಎಲ್ಲಿಯ ಕಂಬಳಲ್ಲವು ಮಲ್ಲ ಕಂಬಳಲ್ಲವು ಏರು ಲೆತ್ತಂಡಲ್ಲ ತೀರ್ಪುಗಾರ ದಾಂತೆ ಕಂಬಳ ಉತ್ತರ ಬಲ್ಲಿಂದ ನಂಗೆ ಪ್ರೀತಿ ನಮ್ಮ ತೀರ್ಪುಗಾರ ಅದು ಪೋಪ ಬಂಡ ನಮ್ಮಕ್ಕದಲ್ಲ ಅಂದತ್ತೆ ನಮ್ಮನ ವಿಶೇಷ ಏನಪ್ಪ ಅಂಡ ಇದಕ್ಕೆ ಕಂಬಳದ ದುಂಬು ಇಂಚ ಬಂಡ ಒಂಜಿ ಜಪ್ಪನಾಗ ಮಾಂತೇರನ ಪುದರ್ ಬರೀಪೇರು ಪುದರ್ ಬರೆಯೋದು ಆಗಲ ಆ ತಾರೀಕು ಪೋಯಕ್ಕೆ ಆಗಲ ಪುದರ್ಲಿ ಎತ್ತು ಬಂದ್ಪೇರು ಅವೇನು ಈ ಒಲಿಂಪಿಕ್ ಇಂಚ ಅಂದ್ಕೊಂಡು ಇರೊಂಜಿ ಈಗ ಇಂಡಿಯಾ ಬರ್ಬೋದು ಇದಕ್ಕೆ ಬೇತೆ ದೇಶ ಬರ್ಬೋದು ಇಂಗ್ಲೆಂಡ್ ಬರ್ಬೋದು ಆಗಲ ಪುದರ್ ಇಂಟ್ರಡ್ಯೂಸ್ ಮಾಡ್ತೇವೆ ಸೇಮ್ ಟೈಪ್ ಇಂಟ್ರಡ್ಯೂಸ್ ಮಲ್ಪೋಡು ಒಂದು ನಮ್ಮ ಈದದ ಕಂಬಳ ಇದು ಬಂಡ ಏನಾಯ್ತು ಸೆಕ್ರೆಟರಿ ಆದ ಈದುಡು ಒಂಜಿ ಕಂಬಳ ಮಲ್ತ ನತ್ತ ಇದು ಅನ್ನ 18 ವರ್ಷ ಕಂಬಳ ಮಲ್ದ ಒಂಜಿ ನಕ್ಸಲ್ ಪೀಡಿತ ಪ್ರದೇಶ ಭಾರಿ ನಾರಾವಿದ ಅಲ್ಪ ಒವೇ ಒಂಜಿ ನಮ್ಮ ಉದ್ದಿಮೆದಾರನಾಗ್ಲಿದ್ದೆ ಯಾನ್ ಬೊಕ್ಕ ಅಶೋಕ್ ಕುಮಾರ್ ನಂಜಿ ಅಶೋಕ್ ಕುಮಾರ್ ಬಂಡ ಪಡ್ಯಾರತ ಇಲ್ಲದಾರೆ ಆ ಟ್ರೆಸರರ್ ಏನು ಕಾರ್ಯದರ್ಶಿ ಅದು ಭಾಸ್ಕರ್ ಕೋಟೆ ಅಂದ್ರೆ ನಂಜಿ ಗೌರವ ಅಧ್ಯಕ್ಷತೆ ಆ ಕಂಬಳ ಸಮಿತಿ ರಚನೆ ಮಾಡ್ತದೆ ಊರ್ದ ಪರ ಊರ್ದ ಮಾತು ಇರ್ಲೇನಾಗ್ಲೇನು ಒಟ್ಟು ಮಾಡ್ತು 18 ವರ್ಷ ಕಂಬಳ ಅಂತ ಆ ಕಂಬಳಡು ಇಂಟ್ರಡ್ಯೂಸ್ ಮಲ್ಪರ ಶುರು ಮಾಡ್ತಾ ನಮ್ಮ ಆ ಶುರು ಮಲ್ತಿಗೆ ಕೈ ನಾವು ಬಿತ್ತೆ ಮಾತಾಡಿ ಪಂಡ ಪ್ರತಿ ಊರಿಲ್ಲ 125-190 ಭಾಗವಹಿಸಾಯಿಟ ಮೆಡಲ್ ಬತ್ತನು 16 ಜನ ಅಣ್ಣ ಏನ ಪರಿಚಯ ಮಾಂತರಿಗಳ ಬೋರ್ಡು ಆ ಜಪ್ಪನಾಗ ಇನ್ನಿತ ನೇರ ಪ್ರಸಾರ ತೂನಾಗ ಗೊತ್ತಾಗ ಇಂಚಿನೇರು ಜತ್ತು ನಂದು ಪಂಡ ಆಗೊಂದು ಖುಷಿ ಬೇತೆ ಎನ್ನೇರು ಪ್ರೈಸ್ ಹಾಕೊಂಡು ಬೊಕ್ಕ ಅವು ಏರು ಎಡ್ಡೆ ಪಾರ್ವೆ ನಾ ಪ್ರೈಸ್ ದೇತೊನ್ಮೆ ಅಣ್ಣ ಪರಿಚಯ ಮಲ್ಪಡು ನಾವು ಇನ್ನಿತ್ತೆ ಪ್ರತೀತಿಗೆ ಬರ್ತಂಡೆ
ಇನ್ನು ಮಾತ ಹೊಸ ತನನ ಕೊಣಕ್ಕ ಕಂಬಳ ಇದಕ್ಕೆ ಗಿಡಪುನಗಲಿನ ಬಗ್ಗೆ ಎಲ್ಲ ಅಂಚಿನ ಅಗಲಿನ ಬಗ್ಗೆ ಅದಲ್ಲ ಎಡ್ಡೆ ಎಡ್ಡೆ ವಿಚಾರ ಇತ್ತಿನ ಪನ್ಕ ಪನ್ನ ಬುಡ್ದು ದೇ ಬಣ್ಣ ಏರಿನ ಗಿಡಪನ ಹೇಗೆ ಪುದರ್ ಬತ್ತನಲ್ಲ ಏರು ತಿಶಮನ ಪುದರ್ ಬತ್ತನಲ್ಲ ಏರು ಕಂಬಳ ಸಂಘಟನೆ ಮಲ್ತು ಪುರ್ಲು ಮಲ್ತಂಡಲ್ಲ ಅವು ಕಂಬಳಗೆ ತಿಕ್ಕನ ಪುರ್ಲು ಆ ಕಂಬಳ ಉರಿಯೋಡು ಒಂದು ಬನ್ನ ಒಂಜಿ ಕಾಳಾಜಿ ಈ ಕಂಬಳ ನಮ್ಮ ಉರಿ ಪೋಡುಂದಂಡ ಎತ್ಮಾಂತ ಐನು ಎಡ್ಡೆ ಮಲ್ಪರ ಸಾಧ್ಯ ಐನು ಮಂತಂದು ಪೋಯ ಇನಿ ಕಂಬಳಗೆ ಕರ್ನಾಟಕ ಸರ್ಕಾರದ 5 ಲಕ್ಷ ರೂಪಾಯಿ ಗಡ್ಡು ಸರ್ತಿ ನಮಗೆ ಇರುವ ಕಂಬಳಕ್ಕೆ ಬರ್ತದೆ ಅವೇನು ನಮ್ಮ ದೇತೋನರ ಇರುವ ಕಂಬಳದಾಗಲಿಗೆಲ್ಲ 5 ಲಕ್ಷ ರೂಪಾಯಿ ತಿಕ್ಕು ಮುಂದೊಂಜಿ ನಮ್ಮದು ಪ್ರಾಮಾಣಿಕವಾದೊಂಜಿ ಪ್ರಯತ್ನ ಮಲ್ತದೆ ಮಾಂತರಿಗೆಲ್ಲ ನೆಟ್ಟೆ ಈನ ಬೋರ್ಡ್ ನಮ್ಮದ ಅವನ ಸಹಕಾರ ಕೊಡ್ತಾ ಬೊಕ್ಕ ನಮ್ಮ ಮಲ್ದನ ಇನ್ನು ನಮ್ಮ ಪಂಡೊಂದು ತಿರುಗು ನಾವು ಅದು ಪೊರ್ಲ ನಮ್ಮದು ಏನೇ ಬೇಲೆ ಅವ್ರು ನಂಗೆ ಖುಷಿ ಉಂಡಾಯ್ತು ಬೊಕ್ಕರಿಯಾಗಿ ಮಲ್ತಾನೆ ಉಪಕಾರಡು ಬೊಕ್ಕರಿಯಾಗಿ ಮಲ್ತಾನೆ ಎಡ್ಡೆ ಬೇಲೆ ಇಡು ಸಮಾಧಾನ ಉಂಡಾಯ್ತು 5 ಮೀಕಿನ ನಂಗೆ ಪ್ರಶಸ್ತಿ ಹೋಗ್ಲ ಬೋರ್ಡ್ ನೀಜಿ ಏರು ಗಿಡದ್ರೆ ನಂಗೆ ಸಂತೋಷ ಉಂಡು ಏರು ಸಾಂಕದ 5 ಭಾರಿ ಖುಷಿ ಉಂಡು ಕಂಬಳ ಒಂಜಿ ಪುರ್ಲ ಹಣ್ಣನ ಇಟ್ಲ ನಂಗೆ ಸಂತೋಷ ಉಂಡು ಗಿಡಪನಾಗಿ ಎರಿಗೆ ಗೌರವ ತಿಕ್ಕಂಡಲ್ಲ ಐತಿ ಯಾನು ಎಂಚ ಪ್ರೈಸ್ ಬತ್ತನ ಖುಷಿ ಆಪುಂಡ ಅದೇ ಖುಷಿ ಆಗಿ ತಿಕ್ಕೊಂಡು ಐಡ್ಲ ವಿಶೇಷ ಇನ್ನ ಪಂಡಾಟ ಗಿಡಪುನ ಮನಂ ಬಾರ ಎಂಚ ಬೋರ್ಡ್ ಪಂಡ ನಮ್ಮೇರು ಎಡ್ಡ ಪಾರನ ಮೆಡ್ಲ್ ಹಾಕೊಂಡು ಪಾರ್ಜಿನ್ಲ ಆ ಏರು ಏತ್ತು ಪಾರುಂಡ ಆತ ಏರುನು ಪಾರಾವಡು ಅವು ಖುಷಿ ಆಯ್ತು ಒಂಜಿ ಪೆಟ್ಟ ಹಾಕಂದಿನ ಮೆಡಲ್ ಮಲ್ದೆ ಮುಡಾರ್ ಸಂತ ಜರಡಿ ಇಲ್ಲಿ ಇರಲಿತ್ತ ಒಂಜಿ ವರ್ಷ 14 ಬಹುಮಾನ ಹಾಕಿದೆ ಒಂಜಿ ಸೆಕೆಂಡ್ ಒಂಜಿ ಪೆಟ್ಟು ಲೈಕ್ ಹಾಕರಿದೆ ಹಾಕೊಂಡೇರು ಬಾರು ಜಾವು ಅವು ಭಾರಿ ಎಲ್ಲಿಯ ಸೈಜ್ದೇರು ಸಾಧಾರಣ ಇದಕ್ಕೆ 91 ಇಸ್ವಿಡ್ 14 ಕಂಬಳಡು 15 ಪ್ರಥಮ ಒಂಜಿ ದ್ವಿತೀಯ ಅವು ಪೊಯ್ಯದ ಕಂಡು ಒಂಜಿ ಸೆಕೆಂಡ್ ನಾನು ಉಪ್ಪಿನಂಗಡಿ ಯಾನೆ ಗಿಡದ 15 ಫಸ್ಟ್ ಮೆಡಲ್ ಮಾಡಿದೆ ಅಂಚ ಆಯ್ರು ಕೊಂಜಿ ಪೆಟ್ಲ ಹಾಕೊಂಡೇರು ಸೋಪು ಮುಡಾರ್ ಸಂತಾಜಿ ರತ್ನವರ್ಮ ಜೈನೇರು ನಂದು 6ನೇ ಗಿಡ ಅರ್ನೇರು 3 ವರ್ಷ ಗಿಡದೆ ಹೆಚ್ಚಿಗೆ 32 ಬಹುಮಾನ ಆಗಲಿ ಎತ್ತು ಕೊರುತ್ತೆ ಅವು ಭಾರಿ ಪೊರ್ಲು ಪಾರೊಂದಿತ್ತ ಐಟು ಖುಷಿ ನಂಗೆ ಆ ಇರು ಪಾರದೊಂದು ಮೆಡಲ್ ಅಂಡ ಸಂತೋಷ ಬೇತೆ ಐನ ಜೊತೆ 4 ಜನ ಗುರುತಿಸಬೇರು ಪ್ರಥಮ ಕಂಬಳಡು ಕೊಂಬರಬೈಲಿ ಏರು ಗಿಡನಾಗ ನಮಕ್ಕೆ ಗೊತ್ತಿ ಜಾನೊಂದು ಮೆಡ್ಲ್ ಹಾಕು ನೀರು ಗಿಡವೇ ಅಂದು ಪನ್ನ ಅಂಚಿನ ಒಂದು ಇಜಾಂಡು ನಂಗೆ ಎಡ್ಡೆ ಪಾರಡೊಂದು ಮನಸ್ಸಿತ್ತು ನಾವು ಪ್ರೈಸ್ ಹಾಕೊಂಡು ಅವಳ ಫೈನಲ್ ಯಾನಲ್ಲ ಸೂರ್ಯಗುತ್ತು ಶರತ್ ಕುಮಾರ್ ಜೈನ್ ಹೊಸ್ಮಾರ್ ಪಾದ ಗಿಡ ಬಂದಿತ್ತು ಅಪ್ಪ ಟಾಪ್ ಇರಲವು ಆ ಇರ್ಲೇನು ಏನಾರು ಹಾಕೊಂಡು ಒಂಜಿ 3 ಜನ ವಿಶ್ ಮಲ್ಪನಾಗ ಇಂಕೆ ಒಂಜಿ ರೋಮಾಂಚನ ಖುಷಿ ಬಂಡ ಇದ್ದೇನ ನಾನು ಗುರುತಿಸೇ ಇರುತ್ತೆ ಅನ್ನ ಪುದರ್ ಬಂದವ್ರಲ್ಲಿ ಎತ್ತಿ ಬಿಡ್ಲಿಕ್ಕೆ ಒಂಜಿ ಅವಳ ಮಿಜಾರ್ದ ಕಂಬಳದ ದೇಪನ ಆ ಖುಷಿ ಇರುತ್ತಾಗಲಿಗೆ ತಿಕ್ಕುಡು ಬನ್ನ ನಮ್ಮ ಭಾವನೆ ಇದರ ಜೊತೆ ಒಂಜಿ ಓಟಗಾರರಿಗೆ ಒಂಜಿ ಒಕ್ಕೂಟ ಬೋರ್ಡು ನಡುಮುಗಿರು ಕರುಣಾಕರ್ ಶೆಟ್ರು ಇರ್ತಾರೆ 95ನೇ ಇಸ್ವಿ ನಂಗೆ ಗಿಡಪುನಗಲ ಒಂದು ಯೂನಿಯನ್ ಬೋರ್ಡು ಗಿಡಪುನಗಲಿಗೆಲ್ಲ ಅದೆಲ್ಲ ತೊಂದರೆ ಅಂಡ ಒಂಜಿ ನಂಗೆ ಒಂಜಿ ಇನ್ಶೂರೆನ್ಸ್ ಮತ್ತು ವ್ಯವಸ್ಥೆ ಮಲ್ಪೋಡು ಒಂದು ಪಂಡೇರು ಸುಕುಮಾರ್ ಶೆಟ್ರಲ್ಲ ಭಾಸ್ಕರ್ ಕೋಟಿ ಅನ್ನ ಗೌರವ ಅಧ್ಯಕ್ಷತೆ ಕೊಳಚಿರ್ಕೊಂಡಿರು ಸುಕುಮಾರ್ ಶೆಟ್ಟಿ ಗಿಡ ಹೊಂದಿದ್ದಾರೆ ಭಾಸ್ಕರ್ ಕೋಟಿ ಅನ್ಬೇಕು ಸುಕುಮಾರ್ ಶೆಟ್ಟಿನ ಗೌರವ ಅಧ್ಯಕ್ಷತೆ ಇರ್ತೀವಿ ಒಂದು ಕಕ್ಕೆ ಬದವು ಜಯ ಶೆಟ್ಟಿ ನಂಗೆ ಅಧ್ಯಕ್ಷ ಮಾಡ್ತಾರೆ ಈ ಸಮಿತಿ ಮಂತ ಆ ಸಮಿತಿ ಮಾಡ್ತಾರೆ 10 ವರ್ಷ ಗಿಡಪುನಗಲಿ ಇನ್ಶೂರೆನ್ಸ್ದ ವ್ಯವಸ್ಥೆ ಮಂತ ಒಲಣ್ಣ ಅಪಘಾತ ಅಂಡ ಒಂಜಿ ತೊಂದರೆ ಅಂಡ ಅವನ್ನು ಆಗಲಿ ಪರಿಹಾರ ತಿಕ್ಕಲೆ ಅವಡು ಕನಿಷ್ಠ 1 ಲಕ್ಷ ರೂಪಾಯಿ ಮುಟ್ಟ ಅಂಡಲ್ಲ ತಿಕ್ಕಲೇಕ ಅವಡು ನನ್ನ ಪ್ರಯತ್ನ ಮಾಡ್ತಾ ಐದು ಬುಕ್ ಏನಂದ್ರೆ ಇನ್ಶೂರೆನ್ಸ್ದ ಪ್ರೀಮಿಯಮ್ ಜಾಸ್ತಿ ಅಂಡೆ ನಮ್ಮ 1,25,000 25,000 ಇತ್ತೆಲ್ಲ ಫಿಕ್ಸೆಡ್ ಡೆಪಾಸಿಟ್ ಉಂಟು ಐದು ದಿಕ್ಕುನ 14,000 ಈ ಇತ್ತದ ಇಪ್ಪನ 40 ಜನಕ್ಕೆ 70 ಜನಕ್ಕೆ ಇನ್ಶೂರೆನ್ಸ್ ಪ್ರೀಮಿಯಂ ಕಟ್ರ ಸಮಸ್ಯೆ ಇಲ್ಲ ಅವನನ್ನು ಸರ್ಕಾರಗೂ ಮೂಜಿ ಸರ್ತಿ ಮನವಿ ಕೋರ್ಯ ಸರ್ಕಾರಗೂ ಈ ವ್ಯವಸ್ಥೆ ಇಜ್ಜಿ ಪಂಡೇರು ಇದು ಗಿಡಪನಾಗಲಿ ಇನ್ಶೂರೆನ್ಸ್ಗೆ ಪೇಮೆಂಟ್ ಕೊರ್ನಂಚಿನ ವ್ಯವಸ್ಥೆ ಇಜ್ಜಿ ಅವು ಕಂಬಳನೇ ಮಲ್ಪನಾಗಲೇ ಇರ್ದೆ ಇದು 5 ಲಕ್ಷ ತಿಕ್ಕೊಂಡು ಐಟದೆಲ್ಲ ಕೊರಿಯೇಟ ಮಲ್ಪೊಲಿನ ಮನ್ನ ಪ್ರಯತ್ನ ದುಂಬದ ದಿನ ಟವಿನ ಮಲ್ಪೊಡೋದು ಮನ್ನ ಉಮೇದು ಉಂಡು ಆಶೆ ಉಂಡು ಇದನ್ನ ಐತೇರು ವಿಶ್ವನಾಥ್ ಶೆಟ್ರು ಒಂದು ಬೂರ್ದು ಪೆಟ್ಟ ಅನ್ನಾಗ ಅವರಿಗೆ ಸಾಧಾರಣ 75,000 ರೂಪಾಯಿ ಅವರಿಗೆ NSC ಮಲ್ತು ಕೊಡ್ತಾ ಅಂಚೆ ನೀನು 2 ಜನಕ್ಕೆ ಪೆಟ್ಟ ಅನ್ನಾಗಲ್ಲ ಈಗಾಗಲೇ ಬಡಿತಿನ ದುಡ್ಡದ ವ್ಯವಸ್ಥೆ ಮಿನಿಮಮ್ 20,000 25,000 ಮಟ್ಟ ತಿಕ್ಕದಂಡೆ ಅಂಚೆ ಅದು ಅವನಿಗೆ ಮಲ್ಲ ಬೆನಿಫಿಟ್ ತಿಕ್ಕಿಜಿಲ್ಲ ತಿಕ್ಕೊಡು ನನ್ನ ಕಾಳಜಿ ಹೆಂಗ್ಲಾಯ್ತು ದುಂಬದ ದಿನ ಟೈಮ್ ಮಲ್ತಂಡೆ ಅಡ್ಡ ಕಂಬಳ ಟೈಮಿಂಗ್ಸ್ ಇಜ್ಜಿ 12 ಗಂಟೆ ರಾತ್ರಿ ಎಲ್ಲ ಸಾಲು ತಿಕ್ಕು ಪಿಲ್ಲಿಕ್ಕೆ 5 ಗಂಟೆಗೆಲ್ಲ ತಿಕ್ಕು ನಿದ್ರೆ ಮಲ್ಪರಾಬ್ಜಿ ನಿದ್ರೆ ಕಜ್ಜಿರ್ದ ಪಾರ್ನಾಗ ಆ ಬೇಗುಡು ಪಾರ್ನಾಗ ಏನ ಮಸಲ್ ಪೂರ ಟಯರ್ ಆಗ್ಬಿಡುತ್ತೆ ನಮ್ಮ ವಿಶ್ವನಾಥ್ ಎಡ್ಡ ಗಿಡಪ್ಪನ ನಂಜಿನ ಓಟಗಾರಿತೆ ಮುಜಿ ಕಂಬಳದ ಗಿಡಾರ ಒಂದಿಚ್ಚಿ ಮುರಣಿ ಒಂದಿತ್ತು ಸೆಟ್ರೇನ ಕಾರ್ಲ ಬೇನೆ ಕ್ರ್ಯಾಂಪ್ಸ್ ಬತ್ತೊಂಡು ಬಟ್ಕಳ ಶಂಕರಗಲ ಕ್ರ್ಯಾಂಪ್ಸ್ ಬತ್ತೊಂಡು ಪೂರ್ವ ಜನ ಕಾರ್ ಬೇನೆ ಅಂತ ಪಂಡ ನೆನ್ನೆ ಇರುತ್ತಾಗಲ್ಲ ಮದ ಬುಣ್ಣಗಲ ಅರ್ಥ ಮಾಡ್ತಾರೆ ಅಶೋಕನ ಇದನ್ನ ಅಶೋಕನ ಸಮೇತ ಯಾನೇ ಬೈಕ್ ಇಡ್ಲತ್ತ ಮತ್ತು ಯಾನ ಕಂಕನಾಡಿ ರಾಮಪ್ಪ ಪೂಜಾರನ ಎರುಗಿಡನಾಗ ಆಗಿ ಬಲ್ಲು ಕೊರ್ದು ಯಾನೇ ಇಡಿರ್ಪದೆ ಆನ ಮೆಗ್ಗಿ ಅಜಿತ್ ಅನ್ಕೊಳೋದು ನಮ್ಮನ್ನು ಏನು ಇದು ಅಶೋಕ್ ಕುಮಾರಿಗೆ ಸುರೂಕ ಅದು ಬಲ್ಲದೇರು ಕೊರ್ದು ಯಾನ್ ಕೊರ್ದು ಕಂಕನಾಡಿದೇರನ್ನು ಸುರುಗಿಡ್ಪದ ನ್ಯಾಯ ಅಂತದೆ ಆನ ಮೆಗ್ಗಿ ಅಜಿತ್ ಗುಪ್ಪನಾಗ ನಿಯ ಅಂದು ಅಜಿತ್ ಗಿಡ ಒಂದಿಪ್ಪನಾಗ ನಿಯಾರ್ದೊಲ್ಲೊಡ್ದಾರೆ ಯಾನ ಗಿಡಪ್ಪನಾಗ ಸುರೂಕಾದ ನಾಯರ್ ಕೊರ್ದು 2 ಗಿಡಪದ ನ್ಯಾಯ ನಮ್ಮನೆ ನಿಜಾವಣೆ ರೀತಿ ಲಾಡಿ ಸುರೇಶ್ ಏನುರ್ಲೇರು ಅರೆಗ್ಲ ನಮ್ಮ ಸುರುಗಾದ ಫುಟ್ಬಾಲ್ನ ಕೋಚ್ ಆದಿತ್ತು ಅಂದ ಆಗಲ ನಮ್ಮ ಮನೆ ಇರ್ಲೇನು ಕೊರ್ದು ಗಿಡ ಇದು ಬಜ್ಜಗುಳಿ ನಿಶಾಂತ್ ಶೆಟ್ಟಿ ಸಮೇತ ಯಾರಲ್ಲ ಅಂಜಿರು ಸೈಲೆಂಟ್ ಅದೀಪನ ಓಟಗಾರ
ಮಿನಿಮಮ್ ವಾರಡು 3 ದಿನ ಗ್ರೌಂಡ್ ಪ್ರಾಕ್ಟೀಸ್ ಮಾಡ್ಕೊಡು ದುಂಬುರ ದತ್ತೊಂದಿತ್ತ ಪುಲ್ಯನ 5:30 ಗಂಟೆಗೆ ದಪ್ಪರ ಕಟ್ಟದು 10 ಗಂಟೆ ಮಟ್ಟ ಪೊಡಿಕ್ಲದಾಗ್ತದ ಮಧ್ಯಾಹ್ನ 1 ಗಂಟೆ ಮಟ್ಟದಾಗ್ತದ ಆನಿದ ನಂಗೆ ಫಿಟ್ನೆಸ್ ತಿಕ್ಕುನು ಆ ಫಿಟ್ನೆಸ್ ಇತ್ತನ್ನ ಪಾರ ರೇಪಲ ಪಾರ ಇತ್ತದಾಗಲಿ ಫಿಟ್ನೆಸ್ ಕಮ್ಮಿ ಉಂಡು ನಂಚದು ಅಂತೆ ಇಡ ಪರಭಂಗ ವಿಶ್ವನಾಥ್ ಇಪ್ಪು ನಮ್ಮ ಬೈಂದೂರು ವಿವೇಕ್ ಇಪ್ಪು ಮಂಜು ಇತ್ತೆ ಬತ್ನಾಗ್ಲು ಹರೀಶ್ ಶಂಕರೆ ಊರ ಜನಲ್ಲ ಅಲ್ತ ಕಮ್ಮಲಾಡು ಪಾರ್ದು ಮೂಲ ಕ್ಯಾರೆ ಆಬಜಾಗ್ಲಿ ಅಣ್ಣ ಮಗ್ಲು ಹಿಂಜೇರು ಗಿಡದಾಗಲಿ ಇಂಜುರಿ ಆಗುಂಡು ಆಗಲಿ 4-5 ಜೊತೆ ಮೂಲ ಗಿಡ ಇರ್ಟ ಒಂಚೂರು ಆಗ್ಲಿಗೆ ಭಂಗ ಬರೋದು ಅಂತ ಅದು ರಡೆ ಜೊತೆ ಗಿಡ ಇರ್ಟ ಎಡ್ಡೆ ಖುಷಿತ ಏರು ಬಂದು ಅತ್ಯಂತ ವೇಗೋಡು ಪಾರ್ನೆ ಏರು ಇತ್ತನ ಒಂಜಿ ಮೂಡಿ ಬೆದ್ರಿ ಪಾದೆ ಸುರೇಂದ್ರ ಕುಮಾರ್ ಅಂಜ ಬೊಕ್ಕ ಮುಲ್ಕಿ ಪೈ ಇಟ್ಕೊಂಡು ಕುഞ്ഞിಂದ ಐತ ಪುದಾರೆ ಅವಲ ರಾಜೆಲ್ಲ ಸುರತ್ಕಲ್ಲ ಪೈ ಇಟ್ಟುಲ್ಲ ಭಾರಿ ಆತ ಮೇಡ್ಲು ಮಾಡ್ತಿಲ್ಲ ಭಾರಿ ಪಾರ್ನೆ ನಾಯಲ್ ಅತ್ಯಂತ ಹೆಂಗೆ ಖುಷಿ ತಯಾರು ಬಂದು ಭಾರಿ ಪಾರ್ನಿ ಬಂಡ ಸುರು ಕೊಮ್ಮರವೈಲ್ದಾರು ಕೊಮ್ಮರವೈಲ್ ಅಮ್ಮ ಪೂಜಾರ ಏನಾರು ಐದು ಕಕ್ಕೆ ಬದ ಪೆರಂಗಾಲ ಬಾಬು ವೆಂಕಪ್ಪಗೌಡ್ರನ್ನ ಐದು ಮುಡಾರ್ ಸಾಂತಾಜಿ ರತ್ನವರ್ಮ ಜಯನರ ಸಮಕಾಲೀನ ಪೇಜಾವರ ಭಾಸ್ಕರ್ ವೀರಕಂಬ ಜಯನ್ ಶೆಟ್ರ್ ಸೂರ್ಯಗುತ್ತು ಶರತ್ ಕುಮಾರ್ ನಡುಮಗಿರಿ ಕರುಣಾಕರ್ ಶೆಟ್ರ್ ಕಾರ್ಯ ಸಂಜೀವ್ ಪೂಜಾರ್ ರಿಂಜಾಳ ಪಂಜಾಳ ಸತೀಶ್ ಶೆಟ್ರ್ ಮಗಳು ಪೂರ ಎನ್ನ ಸಮಕಾಲ ದೇವೇಂದ್ರ ಕೋಟೆ ಅಂದ್ರೆ ನಾನು ದೇವೇಂದ್ರ ಕೋಟೆ ಅಂದ್ರೆ ಬಂಡ ನಾನು ಸಾಧಾರಣ ಮಿಡ್ಲಿಡ್ ಬೊಕ್ಕ ಬತ್ನಾರೆ ಸಾಧಾರಣ 91-92 ಬತ್ತಾನೆ ಎಂಟ್ರಿ ಆನಂದಿರ್ಪುರ 96 ಬೊಕ್ಕ ಬತ್ತಾನೆ ನಾನು ಆನಂದಿರ ನಟುಗಳು ನಮ್ಮ ಗಿಡ ಆಗ್ತದ ಆನಂದಿರ್ಲು ನಮ್ಮ ಸಮಕಾಲೀನೇರೆ ನಮ್ಮೊಟ್ಟು ಬರಂದಿರ ಬನ್ನ ಆನಂದಿರು ನಕ್ರೆ ಜೇಕರ್ ಮಾಡಿ ವಾಳ್ರು ಪೂರ ಅಪ್ಪಗ ಸ್ಟಾರ್ಟ್ ಹಳದಂಗಡಿ ರವಿಕುಮಾರ್ ಫಸ್ಟ್ ಈದು ಪ್ರೈಸ್ ಬರ್ತೀನಿ ಕಕ್ಕೆ ಬದವು ಪುಣ್ಕೆದಾರ್ತಿಯರು ಗಿಡ ಅದು ಮಗಳು ಪೂರ ಸಮ ಅಪ್ಪಗ ಶರತ್ ಕುಮಾರ್ ಬಂಡ ಭಾರಿ ಸ್ಟೈಲಿಶ್ ಓಟಗಾರ ಕಂಬೀರ ಕುಮಾರ್ ಜಯಂತ್ ಶೆಟ್ರ್ ಪಣ್ಣ ಗಟ್ಟಿ ಜವಣೆ ಎಂಗ್ಳು ಪೂರ ಭಾರಿ ಸ್ನೇಹಿತರು ಇಂಚ ಕರೆಕ್ಟ್ ದಿಕ್ಕಂಡ ಸ್ಪರ್ಧಿಲು ಪೇಜಾವರ ಭಾಸ್ಕರ್ ಶೆಟ್ರ್ ಆರು ಕಾಡೋಟದೇರು ಮುಡ್ಬೆದ್ರಿ ಪಾದದೇರು ಭಾರಿ ಮಲ್ಲ ಗ್ಯಾಪ್ ಹಾಕಿದೆ ಸುರೂಟಪ್ಪ ಜೂನಿಯರ್